ಎಲ್ಲರಿಗೂ ನಮಸ್ಕಾರ. ಇತ್ತೆ ಗಂಟೆ 4 ಬಯದ ಪೂರ್ತಿ ನಾನು ವ್ಲಾಗ್ ಮಂತುದಿಲ್ಲ ದಯಪಂಡ ಎಂಕ್ಲಿಗೆ ಇತ್ತೆ ಒಂಜಿ ಕಡೆಗೆ ಉಂಡು ಅಲ್ಪ ಎಂಕಲ್ನ ಹೊಸತ್ ಇಲ್ಲ ಒಂದುಂಡು. ಸೊ ಆ ಜಾಗಲ ನಿಕ್ಲೆ ತೋಜಾವೆ ಅಂಚೆನೆ ದಾದ ಪಂಡ ಕಂಗದೈ ಉಂಡು. ಐನ್ ಕೊನೋದು ಅಣ್ಣನ ಫ್ರೆಂಡ್ನ ಜಾಗ ಅಲ್ಪನೆ ಕೈತಲುಂಡು. ಸೊ ಅಲ್ಪ ದೀದ್ ಬೊಕ್ಕ ನಮ್ಮ ಜಾಗದಡೆ ಪೋಯಿ ಅಂಚೆನೆ ಗಾಡಿಗೆ ಸ್ಟಿಕ್ಕರ್ ಪತ್ತಾರುಂಡು ಅವಳ ನಿಕ್ಲೆ ತೋಜಾವೆ. ಸೊ ಎಲ್ಲಿಯ ವ್ಲಾಗ್ ತೂಕಬಲಿ ಬಾಯ್. ಹಲೋ ಪೋದು ಬತ್ತ ಇಂಕುಲು ಇನ್ನಿತ್ತ ವ್ಲಾಗ್ ನಿಡೆಗೆ ನಾನು ಹೆಣ್ಣು ಅಂತಂದುಲ್ಲೆ ಪಿದಾಯಿ ಮಸ್ತ್ ದೊಂಬುಂಡು ಸಾಕಾದು ಪೋಂಡು ಬತ್ತದು. ಸೊ ಗೈಸ್ ಇನ್ನಿತ್ತ ವಿಡಿಯೋ ಇಷ್ಟ ಆದಿತ್ತೇನೋ ಒಂಜಿ ಲೈಕ್ ಕೊರ್ಲೆ ಅಂಚೆನೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಓಕೆ ಗೊತ್ತು ನಿಂಗೆ ಕೆಲವೇ ತೂವೊಂದುಲ್ಲೇರದ ನನ್ನ ವೀಡಿಯೋಸ್ ತೂವೊಂದುಲ್ಲೇರು ಆ್ಯಕ್ಚುಲಿ ಬಟ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆನೆ ಆತೆ ಅನ್ಕೇಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಓಕೆ ಟೇಕ್ ಕೇರ್, ಬಾಯ್ ಬಾಯ್.